ಮಾತೇರು ನಮಸ್ಕಾರ. ಫುಲ್ ಡಿಸ್ಕವರಿ ಚಾನಲ್ಗೆ ಸ್ವಾಗತ. ಸಿರ್ಲಾಲ್ ಚರಿತ್ರೆ ಭಾಗ 1 ಮುರಣ್ಣಿಗಳಿಗೆ ಕನ್ಯಾಲಗುಂಡಿ ಅಂಚೆನೆ ಸಿರ್ಲಾಲ್ದ ಪುದರ್ ಬರರ ಕಾರಣದಂದು ತೆರಿಪಾಯ ಅಂಚೆನೆ ಭಾಗ 2 ಸಿರ್ಲಾಲ್ದ ಇತಿಹಾಸ ಬೊಕ್ಕ ಭೈರವ ಗುಂಡಿದ ಹಿನ್ನೆಲೆ ಎಣ್ಣಿಗಳಿಗೆ ತೆರಿಪಾಂದು ಬರ್ಪ ಸುರುಕದ ನಮ್ಮ ಭೈರವ ಗುಂಡಿ ಎಂಚೋಡು ಮಾಡಿದ್ದು ತೂಂದು ಬರ್ಕ. ಬಲೆ ಒಂಜಿ ಭೈರವ ಗುಂಡಿದ ಪೊರ್ಲು ಎಂಚೋಡು ಮಾಡಿ ತೂಂದು ಬರ್ರಿ. ಅರ್ವರ್ದು ಸುಮಾರು 70 ಕಿಲೋಮೀಟರ್ ದೂರ ಪೋನಾಗ ನಮಕ್ ಭೈರವ ಗುಂಡಿ ತೋರಿದಿಕ್ಕುಂಡು. ಆ ಭೈರವ ಗುಂಡಿಗೆ ಐತನೇ ಒಂದು ಇತಿಹಾಸ ಉಂಡು. ಆ ಇತಿಹಾಸ ನಮಕ್ ಅಲ್ಪದ ನೆರೆಕರೆತ್ತಾರು ಜಾರಪ್ಪ ಮಲೆಕ್ಕಿಲ ಮನೆ ಇಂಬೇರು ತೆರಿಪಾನುಲ್ಲೇರು ಆಯ್ತ ವಿಶೇಷದಾಯ್ತಂದು 6ನೇ ತೆರಿಯೊಂದು ಬರ್ಕ. ನಮಸ್ಕಾರ. ನಮಸ್ಕಾರ. ಒಂದು ಸಿರ್ಲಾಲ್ದ ನೀವು ಭಾರಿ ವಿಶೇಷತೆ ನೀವು ಪುರಾತನ ನೆಲೆ ಉಂಟು ಆಯ್ತು ಐತ ಬಗ್ಗೆ ಎಂಗ್ಲಿಗೆ ಒಂದು ಫುಲ್ ಒಂದು ತೆರಿಪಾವಳಿ ಅಂಚ ನಮಕ್ ಗೊತ್ತಿತ್ತು ನಂಚಿನ ವಿಚಾರವೇನು ಪೂರ ಒಂಜಿ ಮುಚ್ಚು ಮಾರಿ ಇದ್ದಂತೆ ಅವೇನು ಪೂರ ಪಡ್ಡದು ನಿಕ್ಲೇಡ ಇಡೀ ಒಂಜಿ ಸಿರ್ಲಾಲ್ದ ಬಗ್ಗೆ ದೇವರನ ಬಗ್ಗೆ ಇತಿಹಾಸವನ್ನು ಪಂಡ್ರಾಗ ಗ್ಯಾರಂಟಿಯನ್ನು ಇಚ್ಛೆ ಪಡೆಯುತ್ತೆ. ಸಿರ್ಲಾಲ್ ಗ್ರಾಮಡು ಮಲೆಕ್ಕಿರ ಬರಿಕೆ ಮಣ್ಪಣಂಚಿನ ಒಂದು ಸಾಧಾರಣ ಎಂಕಲ್ನ ಹಿರಿಯಾಗಲಿ 300 ವರ್ಷ ಇತಿಹಾಸಗಳು ಸಾಧಾರಣ ಬೇಲೆ ಮಂತು ನಾವು ಸಾಧಾರಣ ಮಟ್ಟಿಗೆ ತೋಜೊಂದು ಬರೋದು ಎಂಕಲ್ನ ಒಂದು ಸಂತಾನಗಳು 300 ವರ್ಷ ಬೊಕ್ಕ ಮಲ್ತೊಂದು ಬತ್ತನ ಇತಿಹಾಸ ಈ ಸಿರ್ಲಾಲ್ ಉಂಟು ಆಯ್ತ ಬಗ್ಗೆ ಇಗ್ಲಿಗೆ ಭಾರಿ ಸಂತೋಷ. ಇತ್ತೆಲ್ಲ ಎಗ್ಲು ಅವೇನು ನಡಬಹುದಿಲ್ಲ ನಡತೋದು ಬರೋದೇ ಉಂಟು ಅಂತ ಅಂಚ ಐದವರ ನಮಕ್ ಸಿರ್ಲಾಲ್ ಜಾತ್ರೆ ಪಣಪಣ ಶಿವರಾತ್ರಿ ತಿಂಗೋಡ ದಿನ ಮೂಲ ಜಾತ್ರೆ ಶಿವರಾತ್ರಿ ಪಣಪಣ ಆ ಕಾಲೋಡು ನಾ ಕಾಪಣೆ ಮನೆಯಲ್ಲಿ ಪೂರ ಮುಳ್ಳು ಅಂಚ ಸಿರ್ಲಾಲ್ ಗ್ರಾಮೋಡು ಪಂಡ ಬಾಕಿ ಕೋಡಿದ ಲೆಕ್ಕ ಹತ್ತು ನಮ್ಮ ಗ್ರಾಮೋಡು ಅಂಚತ್ತು ಬಾಕಿ ದೇವಸ್ಥಾನ ಮಾತಾಜಿ ಕೊಡಿಯೇರು ನಂಚಿತ್ತಿನ ವ್ಯವಸ್ಥೆ ನಮ್ಮ ಊರುಡು ಅಂಚತ್ತು ನಮ್ಮ ಊರುಡು ಬೆಜ್ಜಿ ಕಡ್ಕೊಂಡು ಅಂಚಿತ್ತಿನ ಬೆಜ್ಜಿ ಕಡ್ಕೊಂಡು ಜಾತ್ರೆ ದಾನಿಯ ಕಡ್ಕೊಂಡು ಅತ್ತತ್ತು ದುಬ್ಬು ಒಂಜಿ 7 ದಿನಕ್ಕೂ ದುಬ್ಬು ಸುರಾಪಣ ಬೆಜ್ಜಿ ಕಡ್ಪುಣ 7 ದಿನಕ್ಕೂ ದುಬ್ಬು ಅವು ಪಂಡ ನಮ್ಮ ಅವೇನು ಏರು ಮಲ್ಪೇರು ಪಂಡ ಒಂಜಿ ಹರಿಜನ ಸಮುದಾಯದಾಗಲಿ ಮಲ್ತೋದುಲ್ಲೆ ಅಕ್ಲಿ ಸಂಬಂಧಪಟ್ಟಿನ ಅಕ್ಕಲ್ಲ ಭಾರಿ ಇತಿಹಾಸ ಮಲ್ತೋದುಲ್ಲೆ ಸಿರ್ಲಾಲ್ ಗ್ರಾಮಡು ಇಡಿಗಲ ಅಕ್ಲೆ ಮಲ್ತೋದುಲ್ಲೆ 7 ದಿನಕ್ಕೂ ದುಬ್ಬು ಅಕ್ಲಿ ಒಂಜಿ ಅಕ್ಕಲ್ನ ಇಲ್ಲನ್ನು ಮಾತ ಬಿಡ್ದುಬೋದು ಅಕ್ಲಿ ರಾತ್ರಿ ಇಲ್ಲಲ್ಲಿ ಮಣ ಅಂತೆ ಅಕ್ಕನ ಇಲ್ಲಲ್ಲಿ ಮಾತ ದೇವಿ ಬಲಸ್ತದೆ ಅಕ್ಲಿ ರಾತ್ರಿ ಸಣ್ಣಾತಿಗೆ ಓದು ದೇವಸ್ಥಾನ ನಿಂತದ್ದು ಬುಲ್ಪು ಸಾಧಾರಣ ಒಂದು 1 ಗಂಟೆಗೆ ಅಕ್ಲಿಗೆ ಒಂಜಿ ವ್ಯವಸ್ಥೆ ಕೂಡ ಉಂಟಲ್ಲ ದೇವಸ್ಥಾನ ಬಟ್ ಅಕ್ಲನಾಗಿ ಹೊಸತ್ತು ಡ್ರೆಸ್ ಕೊಡ್ಪೇರಿ ಅಕ್ಕಲ್ನ ಕಟ್ಟುನಂಚಿನ ಒಂಜೆ ಕತ್ತಿ ಮಾತ ಪತೋದು ಹೋದು ಅಲ್ಲಿ ಬೈಪೇರಿ ಅಕ್ಲಿ ದೇವಿಯರನ್ನ ಕಲಸ ನೀರು ಮಾತ ಬೈಪೇರಿ 5 ಮುಖ ಆ ಬಿಜ್ಜಿ ಕಟ್ಪಡಿಸು ಮಲ್ಪೇರಿ ತುಬ್ಬದ ಕಾಲೋಡು ಸಿರ್ಲಾಲ್ ಗ್ರಾಮೋಡು 30 ದಿನ ಅಂತ ಬಿಜ್ಜಿ ಕಟ್ತೋದಿತ್ತೆ ಒಂಜಿ ತಿಂಗಳ ತರುತ್ತ ಆಚಾರ ಇಲ್ಲದೆ ಬರ್ರನೆ ಒಂಜಿ ತಿಂಗಳು ಬರ್ರೈತಿ ಅಜ್ಜ ಬೋದು ನಮಕ್ ಸಾಧಾರಣ ಅಕ್ಲಿ ಇತ್ತೆ ಆಯ್ನ ಇತ್ತೆ ಕಾಲ ಕಟ್ಟೋಡು ಅಂತ ಬಂಗಾದ್ರಾಗ್ಲಿ ಇತ್ತೆ 7 ದಿನಕ್ಕೂ ಆಯ್ನ ನಮ್ಮ ಜಾತ್ರೆ ನಮ್ಮ ಹೊತ್ತೆ ಮಲ್ತೋದಿಲ್ಲ ಪಟ್ಟ ದುಬ್ಬದ ಲೆಕ್ಕ ಹತ್ತಿ ಒಂಜಿ 15 ದಿನ ಜಾತ್ರೆ ಬಂದಿರು ಅಂಡ ಮೊಕ್ಕಲು ಮುಪ್ಪ ಕಟ್ಟ ಇನಿಗೆಲ್ಲ ಮಲ್ತೋದೇವ್ಲೇರ ಒಂದು ದಿನತ್ತ ಒಂಜಿ ಕಟ್ಟನ ಮುಪ್ಪ ಕಟ್ಟ ಮಲ್ಪೇರು ಫಸ್ಟ್ ದಿನತ್ತಾನಿ ಒಂಜಿ ಕಟ್ಟ ಮಲ್ಪೇರು ಲಾಸ್ಟ್ ದಿನತ್ತಾನಿ ಒಂಜಿ ಕಟ್ಟ ಮಲ್ಪೇರು ಒರಿದಿನ ಕಟ್ಟನ ಪೂರ ಹಾಕಲಿ ಮಧ್ಯದ ದಿನಟ್ಟು ಬರ್ತಿ ಮಲ್ಪೇರು ಅಂತ 7 ದಿನತ್ತಾನಿ ರಾತ್ರಿ ಅದು ಗೊತ್ತಾದ್ರೆ
ಅಲ್ಪ ಒಂಜಿ ಆ ನಲಕೆ ಸಮುದಾಯದ ಅಕ್ಲು ಒಂಜಿ ಬ್ರಾಹ್ಮಣ ವೇಷೋಡು ಬತ್ತದು ಆ ಒಂಜಿ ಜಾಗೆಗೆ ಬತ್ತದು ಅವು ಊಟದ ಕಲ ಅಂತ ಮಾಡ್ಬೇಕು ಆ ಕಲಟ್ಟು ಒಂಜಿ ಐನ ಗೊತ್ತಾವನ ಗ್ರಾಮಸ್ಥರು ಮಾತ ಸೇರ್ನ ಐಕಿ ಒಂಜಿ ಆನೆದ ಒಂಜಿ ಕಾರ್ಯಕ್ರಮ ಆನೆ ಮುಟ್ಟಾಗ ಗ್ರಾಮಡು ಒವೇ ಒಂಜಿ ಸೂಬಾಡ್ರೆಜ್ಜಿ ಗಲಾಟೆ ಮಲ್ಪರೆಜ್ಜಿ ಐದು ఒక ಐದು ಮಲ್ಪರೆಜ್ಜಿ ಈ ಚಿತ್ರ ಒಂಜಿ ಊರುಡು ಕಟ್ಟುವಾಡ ಪಂಡ 7 ದಿನ 7 ದಿನ ಉಂಟು 7 ದಿನ ಮಟ್ಟ ಜಾತ್ರೆ ಮುಟ್ಟಲ್ಲ ಅಂತ 7 ದಿನ ಉಂಟು ಏರ್ಲೈನ್ ಮಲ್ಪರೆಜ್ಜಿ ಯಾನ ಗುತ್ತಾರೆ ಬೋರ್ಡ್ನಲ್ಲಿ ಏನು ಸೂಟೆ ಬತ್ತದ ಬೊಪ್ಪೆ ಪಂಟದ ಬತ್ತದ ಬಾರೆಜ್ಜಿ ಆತ ಕಟ್ಟು ನಿಟ್ಟಿಟ್ಟು ಇಪ್ಪುನಂಚಿತ್ತಿನ ವಿಚಾರ ಐದನೇ ದಾನೆ ಅಪ್ಪುನೊಂದು ಮಲ್ತನ ಹಾಕ್ಲಿಕ್ಕೆ ಬೋಡಾಯಿನ ಪಡಿಲ ದೇವಿಯರು ಮಾತ ಕೊಡ್ತನಲ್ಲ ಇನ್ನಲ್ಲೆಲ್ಲ ಇಕ್ಕಲ ಕಣ್ಣ ಹೆಸರಿಡಿ ಉಂಟು ಐದಾವಾಗ ಮನದಾನಿ ನಮಕ್ ಜಾತ್ರೆ ಪ್ರಾರಂಭ ಮುಲ್ಪುಗು ಗುಡಿಯೇರುಡು ಅಂತ ಮುಲ್ಪುಗು ನಮ್ಮ ತೋರಣ ದೀಪ ಮುಲ್ಪುಗು ತಂತುರ್ಲೆ ನಮಗೇನ ತೋರಣ ದೀಪುಂಡು ಮಧ್ಯಾಹ್ನ ದೇವಿಗೆ ಕಳಸಾಭಿಷೇಕಗಳು ಮಾತಾಡ್ಕೊಂಡು ಬಯ್ಯಾದ ಬರ್ತು ಬಂಡಾರ ಬರ್ತು ಬಂಡಾರ ಪರಾರಿ ಬರಿಕೆ ಹಿಡಿದು ಬಂಡಾರ ಬರ್ಕೊಂಡು ಪರಾರಿ ಬರಿಕೆ ಹಿಡಿದು ಉಲ್ಲಾಲ್ದಿನ ಬಂಡಾರ ಬರ್ಕೊಂಡು ಪರಾರಿ ಬರಿಕೆ ಹಿಡಿದು ಉಲ್ಲಾಲ್ದಿನ ಬಂಡಾರ ಬರ್ಕೊಂಡು ಸಿರ್ಲಾಲ ಗುತ್ತು ಶಿಖಪೋಯಿ ಮಠ ಮಾಡ್ಕೊಂಡು 4 ಗುತ್ತು ಏಕಲ್ಲ 4 ಗುತ್ತು ಬಂಡ ಸಿರ್ಲಾಲ ಗುತ್ತು ಬಡ್ದು ಗುತ್ತು ಮುಡಿಯಡು ಗುತ್ತು ಕುಲಚಿಲ್ದೊಂದು 4 ಗುತ್ತು 4 ಗುತ್ತುದಾಕಲ್ನ ಒಂಜಿ ಸಮೂಹಕ್ಕೆ ಹಾಕೊಂಡಿದ್ದೆ ಪಂಡ ಪರ ಮತ್ತು ಸಿರ್ಲಾಲ ಗುತ್ತುಡ್ದು ರಾಜ್ಯ ಕುಡಮಂದಾಯನ ಬಂಡಾರ చెప్పండు ರಾಜ್ಯ ಕುಡಮಂದಾಯನ ಅಂತ ಬಂಡಾರ ಬರ್ತದೆ ಒಕ್ಕ ಅಲ್ಲಿ ದೇವಸ್ಥಾನೋಡು ಭೇಟಿ ಆದು ದೇವಿಯರ ನಡಿ ಅಂಗಾನೋಡು ಭೇಟಿ ಆದು 5 ಒಕ್ಕ ಅವವ ದೈವಲಿಗೆ ನೇಮ ಪ್ರಾರಂಭ ಬಂಡಾರ ಬತ್ತಿನ ಕೂಡ್ಲೇನೆ ಪರಾರಿ ವರ್ಗದ ಬಂಡಾರ ಬತ್ತಿನ ಕೂಡ್ಲೇನೆ ರಂಗಪೂಜೆ ಮಾತ ಸ್ಟಾರ್ಟ್ ಆಗ್ತದೆ ದೇವರಿಗೆ ಅಂತ ಆತ ರಂಗಪೂಜೆ ಮುಗಿನ ಬೆಳಿಗ್ಗೆ ದೇವರಿಗೆ ಬಲಿ ಉತ್ಸವ ಹಾಕೊಂಡು ಬಲಿ ಹಾಕೋದು ದೇವರನ್ನ ಬಲಿ ಹಾಕೋದು ಬಲಿ ದೇವರು ಉಲಾಯಿ போய் ಬಿಟ್ಟು ನೇಮಸುರ ಹಾಕೋದು ಅಂತ ಅಲ್ಪ ನೇಮೋತ್ಸವ ಸುರ ಪಟ್ಟ ಸಾಧಾರಣ ಮಟ್ಟಿಗೆ ನಂಗೆ ಪ್ರಾರಂಭ ಲಕ್ಕಣ ಹಂಚಿದ ದೈವ ಪ್ರಾರಂಭ ದೈವಕ್ಕೆ ನೇಮ ಹಾಕೊಂಡು 2ನೇವಾದ ಭೈರವಗೆ ನೇಮ ಹಾಕೊಂಡು 3ನೇವಾದ ಮೈಸೊಂದಾಯ ನೇಮ ಹಾಕೊಂಡು 4ನೇ ಅಧ್ಯಾಯದಾದ ಬಂಗಾಡಿ ಉಲ್ಲಾದಿಗೆ ನೇಮ ಹಾಕೊಂಡು ಅಂತ ಅವು ಬಂಗಾಡಿ ಉಲ್ಲಾದಿ ಮಂಟ ಬಂಗಾಡಿದ ನಿಕ್ಲ ಸಂಬಂಧದ ಬಂಗಾಡಿದ ಉಲ್ಲಾದಿನ ಮಂಟ ಬಂಗಾಡಿದ ಕೊಣತ್ತನ ಅಂತ ಮಾಡ್ಬೇಕು ಬಂಗಾಡಿದ ದೈವನು ಕೊಣತ್ತನ ಪಟ್ಟ ಅಲ್ಪದ ಇತಿಹಾಸಗಳು ಮಾತ ಉಂಟು ಮಸ್ತ್ ಅಂಚ ಎರುಗೊಟ್ರ ಪೋಯಿನಾಗ್ಲು ಹೋದೊಂಜಿ ಬೆಲೆ ಕಟ್ಟನ ಅಂಚಿನ ಒಂಜಿ 4 ಮಂಗಲ ಎರು ಇತ್ತನಿಗೆ ಅಂಚ ಐದು ಎರು ಕೊಟ್ರ ಅಂದ್ ಪೋಯಿರು ಮುಲ್ತುಡು ಸಿರ್ಲಾಲ ಅಂಚ ಪೋಯಿನಾಕ್ಲು ಅಕ್ಲು ಅಲ್ಪ ಕೇಂದ್ರಿಗೆ ಎರುಕು ಏತು ಗೆನ್ನಾಗ ಒಂಜಿ ಮೂಕದ ಕೊಡಿ ಹಿಡಿದು ಬೀಲದ ಸವಾರಿ ಓಡೆ ಮುಟ್ಟ ಮುಗ್ಗಿನ ಅಡೆ ಮುಟ್ಟ ಬನವ ಕಟ್ಟೋಡು ಮಂಡ್ಯರಿಗೆ ಅಂಚ ಆ ಮುಖಾಂತರಡು ಎರುನು ಪತ್ತೊಂದು ಬರ್ತನ ಸಂದರ್ಭಡು ಬಂಗಾಡಿ ಉಲ್ಲಾದಿನ ಪತ್ತೊಂದು ಬರ್ತೇವೆ ಮನ್ಪಣ ಒಂಜಿ ಸಂಧಿ ಬೊಕ್ಕ ಪಾರ್ದನ ಬೊಕ್ಕ ಒಂಜಿ ಇತಿಹಾಸ ನಮ್ಮ ಹಿರಿಯ ಕಲೆ ಇನ್ನ ಲೆಚ್ಚು ಆ ಎರುನು ಪತ್ತೊಂದು ಬರ್ತೇವೆ ಅಂಚ ಬಂಗಾಡಿ ಹಿಡಿದು ಬಂದಾಗ ಆ ಬಂಗಾಡಿ ಉಲ್ಲಾಕಲು ಮಾಡ್ತೇವೆ ಬಂಗಾಡಿ ಉಲ್ಲಾಕಲು ಬಂದಾಗ ನಮಕ್ ಇಡೆಗೆ ಎತ್ತಿನ ಬಂಡ ಉಲ್ಲಾಲ್ದಿ ಮಾತ್ರ ಅಂಚ ಬಂಗಾಡಿ ಉಲ್ಲಾದಿ ಮನ್ಪುಣ ದೈವಲು ಅವು ಅಲ್ಪ ಬಂಗಾಡಿ ಮುಟ್ಟ ಮಾತ್ರ ಬತ್ತನ ಗಟ್ಟಾಡ್ದು ಅವು ಮೂಲ ಬಂದಾಗ ಉಲ್ಲಾದಿ ಮಾತ್ರ ಈ ಸಿರ್ಲಾಲದ ಕ್ಷೇತ್ರೋಡು ನೆಲೆ ಆಯ್ನ ಅದು ಮನ್ಪುಣ ಆಂಡ ನೆಲೆಯಾದಿತ್ತಿನ ಅಂಚಿನ ಜಾಗ ಪರಾರಿ ಬರಿಕೇರಿ ನೆಲೆಯಾದಿತ್ತಿನ ಅಂಚಿನ ಜಾಗ ಉಲ್ಲಾದಿ ಪರಾರಿ ಬರಿಕೇರಿ ಉಲ್ಲಾದಿ ನೆಲೆಯಾದಿತ್ತಿನ ಪರಾರಿ ಬರಿಕೇರಿ ನೆಲೆಯಾದಿ ದೈವಾದ ಬಂದಾಗ ಒಂಜಿ 2 ಕಟ್ಟಲೆ ಪುಣ್ಯ ಪಂಡ ಹೆಚ್ಚಾದ ಕೇಟಾಗಿ ಒಂಜಿ ಸ್ಥಾವು ಒಂಜಿ ಸ್ಥಾನ ಅಂತ ಅಂಚ ಒಂಜಿ ದೈವಲಿಗೆ ಅಂಚಿತ್ತಿನ 2 ಸ್ಥಾನಮಾನ ಬೋಡು ಒಂಜಿ ನೆಲೆಯಿನ ಅಂಚಿನ ಜಾಗ ಒಂಜಿ ಸ್ಥಾನ ಕೇಟ ನಮ್ಮ ದೇವಸ್ಥಾನದ ಜಾಗಡ್ ದುಂಬುಡು ಇತ್ತಿನ ಅಂಚಿತ್ತಿನ ಮಟ್ಟ ಇಕ್ಕಲ್ಲ ಉಲ್ಲಾಲ್ದಿ ಅಂತ ಮಾಡ್ತೇವೆ ದುಂಬುಡ್ದಿ ಆ ಜಾಗ ಉಲ್ಲಾಲ್ದಿನ ಅಂತ ಅಪ್ಪಗ ಇಡೀ ದಾನ್ಯಾತ್ರದ ಎಂಟ ಇಡೀ ಭಾರಿ ಒಂಜಿ ಕೆಲವು ವಿಚಾರಗಳಿಗೆ ಮಾತ್ರ ಭಾರಿ ಮುಲ್ಪ ಗೊಂದಲಗಳು ಮಾತಾಂಡು ಕೆಲವು ಸರಿ ಆ ಪ್ರಶ್ನೆ ಚಿಂತನೆ ಮಾತಾಂಡು ಅಪ್ಪಗ ದೇವೇರಿ ಬೂತಲೆ ಗುಡ್ಡಿಡಿತ್ತೇರಿ
ಉಳ್ಳಾಲ್ದಿನ ಸ್ಥಾನ ಜಾಗ ಉದ್ದು ಅಂತ ಆಡುತ್ತೆ. ಇತ್ತೆ ಪುಣಚಿನ ಜಾಗ ಉಳ್ಳಾಲ್ದಿನ ಅಜ್ಜ ಐದು ಸಾಧಾರಣ 850 ವರ್ಷಗೂ ದುಬ್ಬು 850 ವರ್ಷದ ದುಬ್ಬುದ ಇತಿಹಾಸ ಆ ಒಂಜಿ ಲೆಕ್ಕಾಚಾರ ಇಡ್ಲಿಕ್ಕೆ ದಿಕ್ಕಿನ ಪ್ರಶ್ನೆ ಚಿಂತಾನ ಇಡ್ಲಿಕ್ಕೆ ಅಂಚ ಉಂಟು. ಪಡ್ಡ ಲಿಂಗಾಯತ ಧರ್ಮದಾಗಲಿ ಪತ್ತೊಂದು ಬತ್ತೇರಿ ಅಲ್ಪಾಡ್ದು ಪತ್ತೊಂದು ಬತ್ತದು ಈ ಊಟದ ಬಾಕಿಯಾರಿ ಕೊಣತ್ತದು ಅಲ್ಪ ಬಾಲಾಯಗುಳ್ಳಾದು ದೇವಸ್ಥಾನ ಉಲ್ಲಾದಿನ ಜಾಗ ಪ್ರತಿಷ್ಠೆ ಮಲ್ತೇರಿ ದೇವರೇನು ಪಣಪಣಚ್ಚಿದ ಬುಧಾರಿ ಅಜ್ಜ ಇಡೀ ಉಲ್ಲಾದಿ ದಾನೆ ಕೇಂದ್ರ ಇಲ್ಲ ಗ್ರಾಮೋಡು ಇತಿ ಆತು ಅಧಿಕಾರೋಡು ಮೇಲೆ ಪುನಃ ದಾನೆ ಅದು ಕೇಂದ್ರ ದೇವರಿಗೆ ಕೊನೆ ಅಂಚಿತ್ರ ನೆಲೆ ಏನಿದೆ ಮನ್ಪುಣ ಅಂಚಿತ್ರ ಒಂಜಿ ಪಾತೆ ಪಂಡ ಏನೇ ದೇವರಿಗೆ ಮೂಲ ಜಾಗ ಕೊಡ್ತಾನ ಪಂಡ ಉಲ್ಲಾದಿನ ಜಾಗ ಪುನಃ ದೇವರಿಗೆ ಮನ್ಪುಣ ಐದವರ ಆತ್ತು ಒಂಜಿ ಪವಿತ್ರವಾಯಿನ ಅಂಚಿತ್ರ ಉಲ್ಲಾದಿ ಗ್ರಾಮಣೆ ಬುರ್ಲುಡು ಕಾತೊಂದು ಬರ್ಪುಣ ಅಂಚಿತ್ತನ ಶಕ್ತಿ ದಿಪ್ಪುಣ ಅಂಚಿತ್ತನ ಗ್ರಾಮೋಡು ಅಕ್ಲಕ್ಕಲ್ನ ಬಿಷ್ಟೇ ಹೆಚ್ಚಿನ ಉಂಟ ಐದು ಮಾತ ಇಡೇಟ್ ಸಾಧು ಕೊರ್ಪುಣವು ಮಾತ ಉಳ್ಳಾಲ್ದಿನ ಮಿತ್ತಿ ಉಂಟು ಏರು ಒಂಜಿ ಕಷ್ಟ ನಷ್ಟೋಡು ಬಡ್ಡೆ ಅಟ್ಲ ಐದು ಮಾತ ಇಡೇಟ್ ಸಾಧು ಇಡೀ ನಿರತ್ನ ಕಾರ್ಯ ಮಾತು ಕೊರ್ಪು ಅಂಚ ದೇವೇರ್ನ ಆತೆ ಅಲ್ಪ ಶಕ್ತಿ ಇತ್ರ ಇದ್ದವರ ಇಡೀ ಪ್ರಧಾನ ದೈವ ಆಗಿ ಹೋಗು ಪ್ರತಿ ಒಂಜಿ ವಿಚಾರಲ್ಲ ಉಳ್ಳಾಲ್ದಿನ ಮಾತ್ರ ಉಳ್ಳಾಲ್ದಿನ ಮಾತ್ರ ಹೆಚ್ಚಿನ ಎತ್ತನ ಆ ಜಾತ್ರೆದ ಇಡೀ ಜಾತ್ರೆದ ನಿನ್ನೆ ಹೆಚ್ಚ ಚೇಂಜ್ ಮಾಡ್ಕೊಂಡಲ್ಲ ಪೂರ ಆಲೆ ಗುಂಡಿ ವಿಚಾರ ಬಂಗಾಡಿ ಉಲ್ಲಾಲ್ದಿ ಅಚ್ಚ ಇನಿ ಮಾತಾ ದೇವಸ್ಥಾನ ಹಿಡಿದು ಉಂಡ ನಮ್ಮ ದುರ್ಗೆ ಆರಾಧನೆ ಉಂಟು ಎಕ್ಕಲ ಸಿರ್ಲಾಲ ದೇವಸ್ಥಾನ ದುರ್ಗೆ ಇಚ್ಚಿ ದುರ್ಗಾ ಆರಾಧನೆ ಹಿಡಿಪುಣಂಚನೆ ಉಲ್ಲಾಲ್ದಿ ಅಲ್ಲ ದುರ್ಗೆ ಉಲ್ಲಲ್ಲ ದುರ್ಗೆ ಅಚ್ಚ ಅಜ್ಜ ಏನಾದ್ರೆ ಇತಿಹಾಸ ಒಂಜಿ ವಿಶೇಷ ಅಂತ ಪನ್ಪುಣ ಸಿರ್ಲಾಲ ಗೊತ್ತಾನೆ ಓಲು ಶಿವಾಲಯ ಹೋಟೆಲ್ಲ ದುರ್ಗೆ ಒಂಜಿ ನಮಸ್ಕಾರ ಮಲ್ಪಂಚಿನ ಒಂಜಿ ಗುಡಿ ಇಪ್ಪುಂಡು ಮೂಲ ಅವು ಇಜ್ಜಿ ಮೂಲಿಜ್ಜಿ ಉಲ್ಲಾಲ್ದಿಯೇ ಅಲ್ಪ ದುರ್ಗೆ ಅಜ್ಜ ಒಂಜಿ ವಿಶೇಷ ಉಂಟು ಸಿರ್ಲಾಲ್ ಪಂಡ ಒಂಜಿ ಭಾರಿ ಸಂತೋಷದ ವಿಷಯ ಅವು ಅಜ್ಜನ ನಡತೋದುಂಟು ಐದವರ ಈಗಲ್ನ ಆ ಉಲ್ಲಾಲ್ದಿಗೆ ಆಪಣಂಚಿನ ನೇಮ ಭಾರಿ ಒಂಜಿ ಸಾಂಪ್ರದಾಯದ ಆಪಣಂಚಿನ ನೇಮ ಪಂಡ ಇನಿಕಲ ಅಜ್ಜ ಭಾರಿ ಹೆಚ್ಚಾದ ಎಂದ ಐದು ಆಯುಧ ಮಣಪಣದ ಅಲ್ಲ ಇಜ್ಜಿ ನಮ್ಮ ಖಾಲಿ ಒಂಜಿ ರೆಂಡು ಗುಡ್ಡದ ಲೆಂಕಿರಿ ಕೊಣತ್ತದು ಅವೇನು ಒಂಜಿ ಪುಟ್ಟಿಯಾಗಿ ಮಣಪಣ ಒಂಜಿ ಕಟ್ಟದು ಆ ದೀಪ ಮಣಪಣ ಅಂಚಿತನ ಒಂಜಿ ಕೊರ್ಪುಣದ ಅಂಡ ಒಂಜಿ ಇನಿಗಲಂಚ ಒಟ್ಟ ನೆಕ್ಕಿದಪ್ಪು ಒಂಜಿ ಸುದೇಶ ಕೊಣತ್ತದು ಇನಿ ಇಡೀ ಊರದಾಕಲ ಇಟ್ಟು ಆ ದೀಪವನ್ನು ಗೊತ್ತಾವನ ಅಂಚಿತನ ಒಂಜಿ ಕ್ರಮ ಉಂಟು ಇತ್ತೆಗಳು ಉಂಟು ಆ ದೈವ ಲಕ್ಕೊಂದು ಬಣ್ಣಗಾನೆ ಆ ರೆಂಡು ಕೈಗೆ ಕೊರ್ಪುಣ ಹಚ್ಚಿದನ ಮತ್ತು ಪುಡ್ಯ ಬರ್ಬೇಕು ಐದು ಎಂಕುಲು ಕಟ್ಟುಣ ಎಂಕುಲ ಜಾತ್ರೆ ಕಟ್ಟುಣ ಎಂಕುಲು ಮಲ್ಪುಣ ಐದು ಊರದಾಕ ಒಡೆನಾಥ ಐದು ಏಕ್ ಕೊರ್ಪೇರು ಆ ಏತಿ ಹೊರ್ತು ಒಂಜಿ 1.5 ಗಂಟೆ 2 ಗಂಟೆ ಹೊರ್ತು ನೇಮ ಹಾಕೊಂಡು ಆತ ಹೊರ್ತು ಈ ಬುಡ್ಡಿ ಐದು ಮಾತ್ರ ನೇಮ ಹಾಕೊಂಡು ಉಲ್ಲಾದಿ ಬೇತೆ ಐದು ಹೆಚ್ಚಿ ಅಂಚ ಏರೆಗೆ ಊರುಡು ಗ್ರಾಮೋಡು ಹೆಚ್ಚು ಕಮ್ಮಿ ಅನ್ನ ಕಾಯ್ತಿದ್ದೀವಿ ಅಂತ ಸುಟ್ಟೆ ಕಾಯ್ತಿದ್ದೀವಿ ಅಂಚ ಇನಿ ಇತ್ತಿನ ಇದ್ದವರ ಇಡೀ ಒಂಜಿ ವ್ಯವಸ್ಥೆಗೆ ಉಲ್ಲಾದಿನ ಮಿತ್ತು ಭಾಗ ಆಟಗಾನೆ ಪಂಡ ಅಕ್ಕಲೊಟ್ಟಿಗೆ ಪುಣಂಚಿನ ಈ ಭೈರವಿ ಪುರುಸರಾಯಿ ಈ ಚಿತ್ರ ಮಾತು ದೈವರು ಅಂಚ ಆಟ ಮೂಲು ಆತ ದೈವಗೂ ಮಾತ್ರ ನೇಮ ಉಲ್ಲಾದಿಗೆ ಐದು ಬೊಕ್ಕ ಉಲ್ಲಾದಿ ಬಿರಿ ಬೊಕ್ಕ ರಾಜ್ಯಗುಣ ಮಂದಯಾಗಿ ನೇಮ ಹಾಕೊಂಡು ಐದು ಬೊಕ್ಕ ಬಿಲ್ಚವಂಡಿಗೆ ನೇಮ ಹಾಕೊಂಡು ಐದು ಬೊಕ್ಕ ಧೂಮಾದಿಗೆ ನೇಮ ಹಾಕೊಂಡು ಐದು ಬೊಕ್ಕ ಬೊಟ್ಟಾಗ ನೇಮ ಹಾಕೊಂಡು ಇದೇ ಕಾಣಿದ ನೇಮ ದೇವಸ್ಥಾನದ ನೇಮ ಮುಗಿದು ಅಡೇ ಮುಗಿದು ಒಲ್ಪುಗು ಅಕ್ಲಾಕಲ ಜಾಗ್ರತೆ ಕೊಡಂತ ಬಡ್ಡಾರನು ಅಡೆಗೆ ಪರಾರಿ ವರ್ಗದ ಬಡ್ಡಾರ ಪರಾರಿ ವರ್ಗೆ ಹೋಗ್ಬಿಟ್ಟು ರಾಜ್ಯ ಗುಣ ಮಂದ ಬಡ್ಡಾರ ಸಿರ್ಲಾಲ ಗುತ್ತಿಗೆ ಹೋಗ್ಬಿಟ್ಟು ಬೊಕ್ಕ ಬಿರ ಮಾತೆಯ ದೇವಸ್ಥಾನ ಬತ್ತಿ ಬೊಕ್ಕ ದೇವರನ್ನ ನಡಿಟ್ಟು ಪ್ರಸಾದ ಹಾಕ್ಬಿಟ್ಟು ಐದು ಬೊಕ್ಕೊಂಜಿ ಉಲ್ಪಾಡದು ಆತು ದೂರ ಹೋದು ಒಂಜಿ 13 ಜನ ಆಯ್ತ ಕಟ್ಟಲೆ ಮನ್ಪುಣ ಅಂಚಿತ್ತನ ಒಂಜಿ ಆ ಅರಸ್ತುಲ್ನ ಒಂಜಿ ಅಪ್ಪಣೆ ಎತ್ತಿನ ಅಂಚಿನಕ್ಲು ಆತು ದೂರ ಹೋದು ಒಂಜಿ ಕುದಿಬಾಂಡ ಕ್ರಮ ಉಂಟು ಅಂತೆ ಅವು ಬೈರಗಲ್ಲು ಕುದಿಬಾಂಡ ಅಲ್ಲಿ ಹೋದು ಕುದಿಬಾರ್ದು ಮಾತೇರಿ ಕುಲ್ಲಿ ಬೊಕ್ಕ 2 ಜನ ಅಕಲು ನೇಮ ಕಟ್ಟುನ ಅಂಚಿನಕ್ಲು ಒಂಜಿ ಆತು ದೂರ ಹೋದು ಕೈ ಮುಗಿದು ಬರ್ಪೇರು ಮುಂಚರ್ಜಿ ಬೈರಗಲ್ಲಿಗೆ ಅಂತೆ ಅಕ್ಲು ಬಿರ ಬತ್ತದು ಪಂಪೇರು ಈ ಕುಲ್ಲುದಿನ ಕಲಿದ ಹಸರಾಣಿ ಮಾತ ಕುಲ್ಲಿನ ಕಾಲಕ್ಕೆ ಅಕ್ಲು ಬತ್ತದು ಬಿರ ಕೈ ಮುಗಿದು ಪಂಪೇರು
ಇನಿ ಎಲ್ಲ ಮೂಜಿ ದಿನ ಕಾಡ ಬೋಟೆ ಬೊಕ್ಕ ಒಂಜಿ ದಿನ ನೀರ ಬೋಟೆ ಐನೇ ದಿನ ತಾನಿ ಕಲ್ಲಡಿ ನಡವಲಿ ಇದ್ದು ಬಟ್ ನಡವಲಿ ಅಲ್ಲ ಇದ್ದು ದೈವಲೇ ನೇಮ ಉತ್ಸವ ಮಾಡ್ಕೊಂಡು ನಡವಲಿ ಇದ್ದು ಅಂಚೆ ಅಕ್ಕಲ ಭಾಷೆ ಅಂಚ ಅಂಚ ಐನೆಟ್ಟು ಮೂಜಿ ದಿನ ಕಾಡ ಬೋಟೆ ಒಂಜಿ ದಿನ ನೀರ ಬೋಟೆ ಒಂಜಿ ಐನೆಟ್ಟು ನಡವಲಿ ನಡವಲಿ ಅಂದ್ರೆ ಜಾತ್ರೆ ಹಾಂ ಅಪ್ಪಗಾನೆ ಬೊಕ್ಕ ಬೋಟಿಗೆ ಮಾತ್ರ ಸುರಾಕೊಂಡು ಹಾಂ ದುಂಬು ಮಾತ ಪಂಜಿ ಕಡಮ್ಮ ಪೂರ ಡಕ್ಕದು ಪೂರ ಮಲ್ಪೆದಿರಿ ಬೈರಾಗ ಅಲ್ಪ ಅಂಚ ಆದು ಇರ್ನ ಒಂಜಿ ಮೂಜಿನತ್ತು ಬೋಟೆ ಆಂಡು ನಾಲ್ಕು ನೀರ ಬೋಟೆ ಆಂಡು ನೀರ ಬೋಟೆ ದಾನಿ ಉಲ್ಪುಗು ಸೀದಾ ಮಾತಾ ಗ್ರಾಮದಾಗಲಿ ದೇವಸ್ಥಾನ ಬರ್ತದೆ ದೇವರಿಗೆ ಪೂಜೆ ಆದು ಸೀದಾ ನಮ್ಮ ಬೈರಗುಂಡಿ ಜಡೆ ಹೋಗೋಣ ಹಾಂ ಮಾತಾ ಗ್ರಾಮಸ್ಥರು ಇರ್ತದೆ ಹಸ್ರಾಣೆಲ್ಲ ಬೋದು ಅಲ್ಲಿ ನಾಗಾಗ ಪೇರು ಮೈತದ್ದು ಹಸ್ರಾಣೆರು ಆ ಪೇರನು ಒಕ್ಕ ಬಚ್ಚಿರೆ ಬಜ್ಜಿ ಒಂಜಿ ಗಡಿ ತಾರಾಯಿನ ಮಾತ ಆ ಗುಂಡಿಗೆ ಬಿಡ್ಬೇಕು ಹಸ್ರಾಣೆ ನಾಗ ಪೇರು ಮೈತದ್ದು ಐದು ಬೊಕ್ಕ ಪ್ರಾರ್ಥನೆ ಮಲ್ತದ್ದು ಊರದಾಗ್ಲಿ ಮಾತ ಸೇರಿದು ಮೀನು ಮಾತಾಡ್ಸ ಮಲ್ಪೇರು ಸಾಧಾರಣ 10-10:30 ಗಂಟೆ ಒಂಜಿ ದಿನ ಮಾತ್ರ ಆ ಗುಂಡಿದ ಒಂಜಿ ದಿನ ಮಾತ್ರ ಆ ನಾಗ ಪೇರು ಮೈತಿ ಆ ಗುಂಡಿದ ಮೀನು ಪತ್ತೋಡು ಸಂಪ್ರದಾಯ ಪುಣ ಐದಾರು ಒಂದೇ ದಿನ ಪತ್ತೋಡು ಮನಪುಣ ಚಿನ್ನದ ಮಕ್ಕಳು ಒಂಜಿ ತೋಜುನ ಅಚ್ಚ ಒಂದೇ ದಿನ ಪತ್ತೋಡು ಇಚ್ಚಿದಾಗಿ ಜಪ್ಪುನ ವ್ಯವಸ್ಥೆ ಇತ್ತು ಆತ ವ್ಯವಸ್ಥೆ ದುಬ್ಬದಾಕಲಿ ನಡ್ತೊಂದು ಬತ್ತೇರಿ ದೈವ ದೇವಿಯರನ್ನ ಜಾಗಿ ಇಚ್ಚೆ ನೆಪ್ಪೋಡು ಬಣ್ಣ ನಡ್ತೊಂದು ಬತ್ತೇರಿ ಕಟ್ಟಲೆ ಬಣ್ಣ ಒರಿಯೋಡು ಮಣ್ಣಪಣ ಏಕೆ ಮಾತ್ರ ಅಂಚ ಮತ್ತೊಂದು ಬರ್ತದೆ ಸಾಧಾರಣ 10-10:30 ಗಂಟೆಗೆ ಬಲೆ ಜಪ್ಪುಂಟ ಪೂಜಾರೆ ಗಂಟೆ ಬಿಟ್ಟ ಬಲೆ ನಡ್ತೋದೇ ಪುಂಡು ಇಡೀ ನೆಟ್ ಸ್ವಲ್ಪ ಅಡೆ ಮುಟ್ಟಾಗಲ್ಲ ಅವು ಇಡೀ ಅಡೆ ಮುಟ್ಟಾಗಲ್ಲ ಹೋಗ್ಬೋದು ಸಂಕೋಡ್ದು ಬಿತ್ತದ್ದು ಅಡೆ ಮುಟ್ಟಲ್ಲ ಹೋಗ್ಬೋದು ತೀರ್ತು ಮುಟ್ಟಲ್ಲ ಅಪ್ಪಾಗ ಸಾಧಾರಣ ಆಕಿ ನೇಮ ಕಟ್ಟುನಂಚಿನ ಆಕಲಿ ಮಾತ ಒಂಜಿ ನಮ್ಮ ಮುಂಡೆ ಉದ ನನ್ನ ಮಾತ ಮಲ್ತದ್ದು ಇದು ಮೀನಿನ ಪೂರ ಲಕ್ಕಾದು ಹೋಪೇರು ಐದು ಪಕ್ಕ ಊರದಾಗಲಿ ಸೇರಿ ಮೀನು ಮತ್ತೊಂದಿಪ್ಪೇರು ಸಾಧಾರಣ ಮೂಜಾರೆ ಗಂಟೆ ಉಂಟಾಗಿ ಮೀನು ಮತ್ತೊಂದಿಪ್ಪೇರು ಊರದಾಗಲಿ ಮತ್ತೊಂದಿಪ್ಪೇರು ಅಲ್ಲೇ ಒಣಸ ಮಾತ ಮಲ್ಪೇರು ಆಕಲಿ ಓಡ್ತಾನೆ ಮತ್ತೊಂದಿಪ್ಪೇರು ಐದು ಪಕ್ಕ ಮೂಜಾರೆ ಗಂಟೆ ಆನಾಗ ಐದು ಪಕ್ಕ ಮುಂಜಾನೆ ಗಂಟೆ ಅನ್ನೋ ಹಸ್ರಾಣೆರು ಬರ್ಬೇಕು ಅದೇ ಅಪ್ಪಗ ಮಾತ ಕೊಂಚಿ ಆ ದೈವದ ಮೇಲೆ ಮಲ್ಪನಾಗ ಒಂಜಿ 13 ಜನ ಒಳ್ಳೆ ಇರೋದು ಪಟ್ಟೆ ಈ 13 ಜನ ಅಲ್ಲೇ ಮಾತ ಮೀದು ಅಲ್ಲೊಂದು ಪ್ರಸಾದ ಮಾತಾಡ ಪ್ರಸಾದ ಆಯ್ಬಕ್ಕ ನಮಕ್ ಆ ಮೀನಿನ ಪಣತ್ ರಾಶಿ ಮಾಡಬೇಕು ಹಸ್ರಾಣೆ ಎದುರುಡಿ ಮೀನಿನ ಪಣತ್ ರಾಶಿ ಮಾಡಬೇಕು ಹಸ್ರಾಣೆ ರೀಚ ಪುಲ್ಲು ದಿಪ್ಪೇರು ಇಚ್ಚಾನೆ ಪಣತ್ ರಾಶಿ ಮಾಡಬೇಕು ಹಸ್ರಾಣೆ ಪುಲ್ಲು ಬೇರೆ ಹಾಕ್ಲಿ ನಾಲ ಒಂದು ದಿಪ್ಪು ಐಕೋಗಿನ ಹಸ್ರಾಣೆ ಅತ್ತೆ ಇಪ್ಪೇರು ಇತ್ತನ್ನೇ ದೈವಕ್ಕೆ ಬೋಡಿತನ ಮೀನಿನ ಮಾತು ಒಂಜಿ ಎನ್ಮ 10 ಕಿಲೋ ತಾತ ಎಂಕಲ ಜಾತಿ ಹಾಕಿ ತೆಪ್ಪುಣ ಐದು ಬೊಕ್ಕ ದೈವ ಬೋಡ್ತನ ಎಂಕಲು ರಾಶಿನ ಕೇಂದ್ರ ತೆಪ್ಪುವ ದೈವದ ಮೀನಿನ ಕೇಂದ್ರದ ಬಿಡ್ಪುವ ಹಸ್ರಾಣೆ ಐದು ಬೊಕ್ಕ ಅಕ್ಕಲ್ನ ಒಂದು ಮೀನು ಪಟ್ಟು ಹಂಚಿದ ಹಾಕಲಿ ಮೀನು ದೀಪನ ಇಲ್ಲಲ್ಲ ಹಾಕಲಿ ಒಂದು ಉಳ್ಳೇರು ಹಾಕಿ ಉಳ್ಳೇರು ಅಕ್ಕಲ ಇನ್ನು ಪೂರ ಮೀನಿನ ಪಟ್ಟು ಸುರೂತ ಪಾಲು ದೇವರಿ ದೈವದ ಎತ್ತಿ ಬೊಕ್ಕ ಸುರೂತ ಪಾಲು ಹಸ್ರಾಣೆ ಕೊಡ್ಬೇಕು ಸುರೂತ ಪಾಲು ಐದು ಬೊಕ್ಕ 4 ಗೊತ್ತು ಹೆಣ್ಮ ಗೊತ್ತು 10-15 ಗೊತ್ತು ಪೂರ ಗೊತ್ತುಲೇಗೆ ಪಟ್ಟುವೆ ಐದು ಬೊಕ್ಕ ಊರದ್ದು ಬತ್ತಿನ ಹಂಚಿನ ಒಂಜಿ ಮೀನಿಲ್ಲ ಇಲ್ಲಾಡಿ ಕೊಡಪು ಹಂಚಿನ ಅವಕಾಶ ಇಡೀ ಊರದಾಯ ಕೊಡ್ಬೇಕು ದುಪ್ಪುಡ್ದು ನಡ್ತದ್ದು ಬರ್ತದೆ ಇತ್ತೆಲ್ಲ ಅಂಚನೆ ಉಂಟು ಅಂಚ ಅವೇನೇ ಬಂಡು ಗುತ್ತು ಬಣ್ಣಪಣ ಇಲ್ಲ ಅಲ್ಲಿ ಗೊತ್ತಾಗ್ತದೆ ಐದು ಅಜತ್ತದು ಸಮಮಲ್ತದು ಮಾತ್ರ ದೀಪನ ಕ್ರಮ ಉಂಟು ಉಪ್ಪುವಾಡ್ದು ಅವು ಎಂಕಲ್ನ ಜಾತಿ ದಾಖಲೆ 10-15 ಜನ ಸೇರಿ ಮಲ್ಪಬೇಕು ಎಂಕಲ ಜಾತಿ ಅಂತೆ ಹಸ್ರಾಣೆಯಲ್ಲಿ ಒಕ್ಕ ಒರಿದಿನ ಹಂಚಿನ ಮಾತಾ ಅಲ್ಪ ಒರಿನಾಗ್ಲಿ ಪೂರಾ ಕಲ್ಲಿಗೆ ಹೋಗೋಣ ಹಂಚಿನ ಒಂಜಿ ವ್ಯವಸ್ಥೆ ಉಂಟು ಕಟ್ಟೆಗೆ ಹೋಗೋಣ ಅಲ್ಪ ದೀಪನ ಕೈ ಮುಗಿನ ಐದು ಬೊಕ್ಕ ಆ ಬೈರಗಲ್ಲು ಬಿತ್ತು ಪೋಪೇರು ರಾತ್ರಿ ಗಾಣಿ ಅಂತ ಅಲ್ಲಿ ದುಪ್ಪುಡು ಹೆಚ್ಚಿನ ಮತ್ತೊಂದಿತ್ತೇನು ಪಂಡ ಅಲ್ಲಿ ಮುಲಿತ ಮಾಡಿರ್ತದೆ ಆ ಕಾಲೋಡು ಅಂತ ಮುಲಿತ ಮಾಡಿ ಪುನಗ ಇನಿ ಪೋಯಿರ್ನ ಅಂತ ಎಲ್ಲೇ ಇಡೀ ಬಗೆಲಿಡು ಐನು ಕಟ್ಟಿದ್ದೇನೆ ಐ ಕಟ್ಟುನಂದು ಎಕ್ಲಿ ಅಂತಿದ್ದೇನೆ ಇಂಚಿನಕ್ಲೆ ಉಳ್ಳೇರು ಆಂಡ ರಾತ್ರಿ ಹೋದು ಅಲ್ಲಿ ಈ ಐನು ಪೂರ ಜಾರದು ಬರ್ಬೇರು ಅಡೆವು ಮಲ್ಪೇರು ಅಲ್ಲಿ ಕೈ ಮುಗಿವೇರು ಬರ್ಬೇರು ಹಸ್ರಾಣೆ ಪೂರ ರಾತ್ರಿ ಬೀಗ ಜಪ್ಪೇರು ಹಾಂ ಒಲ್ಪುಗಳು ಹಕ್ಕದು ಮಾತಾ ಗ್ರಾಮಸ್ಥರು ಇರ್ಬೋದು ಅಪ್ಪಗ ಈ ಮುಲಿ ಬಲ್ಲು ಇಂಚ ಮಾತ ಇರ್ತದೆ ಮುಲಿ ಒಂಜಿ ನಲ್ಕೆ ಸಮುದಾಯದಾಗಲಿ ಬೊಕ್ಕ ಬಲ್ಲು ಬೆದರಿ ಎಂಗಲ್ನ ಮಲೆಗುಡ್ಡ ಸಮುದಾಯದಾಗಲಿ
ಬಿಲ್ಲವ ಸಮಾಜದಾಗಲಿ ಆ ಮಾಡಿನ ಕಟ್ಟೋದಿದ್ದೇನೆ ಅಲ್ಲಿ ಅಂತ ಈ ಬಡ್ಡುಗುತ್ತು ಬಣ್ಣ ಇಲ್ಲಾಲಿ ರಾತ್ರಿ ಮೀನು ಸಮಾವರ್ತದೆ ಇಡೀ ಊರುದು ಪೂರ ಒಂಜಿ ಗ್ರಾಮಕ್ಕೆ ಹೋದು ಒಂಜಿ ಸೇರಾರಿ ಒಂಜಿ ತಾರಾಯಿ ಸಂಗ್ರಾಮ ಅಂತ ಇಪ್ಪೇರು ಐದು ದುಂಬು ಐದು ಆಣಿದೊಟ್ಟು ಹೋದು ಮಾತ ಗ್ರಾಮದಾಗಲಿ ಸೇರಿದ ಅಲ್ಲಿ ಒಂಜಿ ಬೇರಲ್ದ ಇರುತ್ತಾ ಅಜ್ಜೆ ಮನ್ಪೇರು ಅಂತ ಐದು ಬುಕ್ಕ ನುರ್ಗೆ ಬದ್ರಿಂದ ಗಜಿಪು ಅದು ಮನೆ ಮಾತು ಮಲ್ಪಾರ ಉಂಟು ಮನದಾನಿ ಗೊಲ್ಪುಗು ಅಲ್ಪ ಪಗೆಲ್ ಹಿಡಿಯ ನೇಮ ಉಂಟಲ್ಲಿ ಅಂದು ತಿರ್ತಿರು ಇರ್ತಿಡು ಪಗೆಲ್ ಹಿಡಿಯ ನೇಮ ಅವನು ಇಪ್ಪುಡು ಮಿತ್ತದು ಮಾಡಿ ಕಟ್ಟೋದು ಇಪ್ಪು ವರ್ಷ ಗೊರ ಮಾತ್ರ ರಾತ್ರಿ ನೇಮ ಉಂಟು ಪಗೆಲ್ ನೇಮ ಉಂಟು ರಾತ್ರಿ ಪಗೆಲ್ ನೇಮ ಪಗೆಲ್ದು ಆ ಬೋಟ್ರ ಅಂತ ಮಣ್ಪಣ ಅಂತ ಭಂಡಾರ ಬರ್ಕೊಂಡು ಅವು ಬಿಲ್ಲವ ಸಮುದಾಯದಾಗಲಿ ಐದು ಭಂಡಾರ ಬರ್ತುವೇರು ನಲ್ಕೆ ಸಮುದಾಯದಾಗಲಿ ಕಟ್ಟುವೇರು ಬಗೆಯಲ್ಲಿ ಅಂತ ಬಯ್ಯ ಆ ಜಾತಿ ಪ್ರಾರಂಭದಲ್ಲಿ ಲೆಕ್ಕೆ ಸೇರಿ ಕೂತ ಹಾಕೊಂಡು ಬಗೆಯಲ್ಲಿ ಅಂತ 14 ವರ್ಷ ಆಯ್ತು ಲೆಕ್ಕೆ ಸೇರಿ ಕೂತಲು ಹಾಕೊಂಡು ಬ್ರಾಂದಿ ಇರುಮೈಂದಿ ಐದು ಬೊಕ್ಕ ದುಮಾದಿ ಈತ ದೇವಳಿಗೆ ನೇಮ ಸಾಧಾರಣ 3 ಗಂಟೆ 4 ಗಂಟೆಗೆ ನೇಮ ಮುಗಿಯಲ್ಲ ನೇಮ ಮುಗಿಸಿ ಅಲ್ಲಿ ಭಂಡಾರ ಕೊಂಡು ಅಲ್ಲಿ ಅವೇನು ಬೊಕ್ಕ ರಾತ್ರಿದ ನೇಮದಾಗಲಿ ಪರವ ಒಂಜಿ ಸಮುದಾಯದಾಗಲಿ ಕಟ್ಟುವೇರು ಎಂಕುಲು ಮಲೆಗುಂಜ ಸಮುದಾಯದಾಗಲಿ ಆ ಬೇಲೆ ಮಲ್ಪೊಣಾಕಲಿ ಸಾಧಾರಣ ಬೇಲೆ ಮಲ್ಪೊಡ್ದಾಂಡ ಮಸ್ತ್ ಬೇಲೆ ಉಂಟು ಪಟ್ಟ ಬಾಕಿದ ಊರ್ದ ನೇಮದ ಲೆಕ್ಕ ಜಾತ್ರೆದ ಲೆಕ್ಕ ಹತ್ತಿ ಅಲ್ಪದೊಂದು ಕಟ್ಟಲೆ ಬೇತೇನೆ ಪಟ್ಟ ಇನ್ನ ದುಂಬುದ ಕಾಲೋಡು ಪಂಜಿ ಕೋರಿ ಬೀದಿ ಪೂರ ಕಜಿ ಮಲ್ಪರುಂಟು ಹಸನಾಕ್ಲಿ ಬಗೆಯಲ್ಲಿ 4 ಅಗೋಲಿ ಮಲ್ಪರುಂಟು 4 ಕಲಸ 4 ಅಗೋಲಿ ಮಲ್ಪರುಂಟು ಬಗೆಯಲ್ಲಿ ಅಗೋಲಿ ಪಟ್ಟ ಸಿರ್ಲಾಲ ಗುತ್ತದಾಕಲ್ನ ಒಂಜಿ ಪುಲಂತೆ ಬೊಕ್ಕ ಐದು ನುರ್ಗೆ ವಾದನೆ ಕಜ್ಪು ಆಕಲು ಕೊರೋಡು ಮೂಜಿ ಗುತ್ತದಾಕಲು ಉರುಪೇಲು ಅರಿ ಕೊರೋಡು ಅಕ್ಕಲು ಕರ್ರ ಕೊರೋಡು ಅಕ್ಕಲಿ ಕಜ್ಪು ಕರ್ರ ಅಕ್ಕಲಿ ಕೊರೋಡು ಸಾಮಾನು ಅಕ್ಕಲಿ ಕೊರೋಡು ಐನ ಹಸರಾನೆ ಮಲ್ಪೋಡು ಆರ ಆತೆ ಶುದ್ಧಾಚಾರ್ಯುಡು ಬೀದು ಮಲ್ತು ದೀವೋಡು ಪಗೆಯಲ್ಲಿ ಮಲ್ತು ದೀಪೇರು ಮಲ್ತದು ದೇವಸ್ಥಾನ ದೀಪೇರು ಕತ್ತಲೆಗೆ ಸಾಧಾರಣ ಇಂಕಲ್ನ ಮಲಕಿರದ ಇಲ್ಲಲ್ಲಿ ಸಾಧಾರಣ ಒಂಜಿ ನೂದು ಬಿತ್ತು ಪಾಲೆದ ಚಿಲ್ಲಿ ಬೊಕ್ಕ ಒಂಜಿ 10-40 ಕುಲ್ತಿರಿ ಅಂತ ಐದು ಬೊಕ್ಕ ಈ 4 ಅಗೋಲಿ ಪತ್ತು ನಂಚಿತ್ತಿನ 4 ಕುರುಕಿಲಿ ಓಟೆದ ತುಂಬ ಅಜ್ಜೇರ್ನ ಕಾಲೋಡು ಮಾತ್ರ ಓಟೆದ ಕುರುಕಿಲಿ ಮಲ್ತೊಂದಿದ್ದೇನೆ ಐಕನ್ನೇ ಮಲ್ಪ ಒಂಜಿ ದಿನಕ್ಕೂ ಮಾತ್ರ ಅಂತ ಅಜ್ಜ 15 ಹಿಡಿದು ಇರುವ ಜನ ಮುಲ್ಪ ಬೇಲೆಗೆ ಜನ ಬೋಡ ಎಕ್ಲಿಗೆ ಐದು ಬೊಕ್ಕ ಒಂಜಿ 5 ತುಂಡು ಮುಟ್ಟ ಇವೆ 5 ಬೊಕ್ಕ ಈರ್ನ ಗದ್ದದ ಬುಲ್ಯ ಇಡೀ ಅಡಿ ಪೂರ ಗದ್ದದ ಬುಲ್ಯ ಹಸನಾಗಿ ಕೊಟ್ಟು ಕ್ರಮ ಹಚ್ಚಿ ಪೂರ ಎಂಟನೇಲ್ಲ ಗದ್ದದ ಬುಲ್ಯ ಕೊಣತದು ಮೂಲೆ ಮಲ್ತದು ಪತೋಪಣ ಅಡೆ ಅದೇ ರಾತ್ರಿ ಕೂಡ ಏನು ಸಾಮಗ್ರಿ ಹೆಚ್ಚಿನ ಅಂಡಲ್ಲ ಒಂಜಿ ಬಿಕಪ್ಪ ಒಂಜಿ ಜೀಪ ಈತ ಸಾಮಾನು ಎಂಕಲ್ಲ ಈ ಇಲ್ಲ ಎಂಕಲು ಕೊರಪಣ ಕ್ರಮ ಉಂಟು ಮಲಿಕ್ರದ ಇಲ್ಲದಾಗಲಿ ಆ ರಾತ್ರಿದ ಸಾಮಗ್ರಿ ಪೂರ ಪಾಡ್ನಾಕ್ಲಿ ಮಲಿಕ್ರದ ಇಲ್ಲದಾಗಲಿ ಆ ಖರ್ಚಿನ ತುಪ್ಪನಾಕ್ಲಿ ಅವನ್ನ ಒರಿನ ಕಟ್ಟುನಾಕಲ್ನ ಬೊಟ್ಟುನಾಕಲ್ನ ಆಕಲ್ನ ಮಕ್ಕಳನ್ನ ಮಾತ ಸಮಿತಿ ವಾಡುವೇರು ಆ ದೈವದ ಉಲಾಯ್ದ ಖರ್ಚು ಹೆಚ್ಚಿನ ಮಾತು ಉಂಟು ಅವು ಎಂಕಲು ಕೊರ್ಪಣ ಯಾಲ್ನ ನನ್ನೆ ಶಿಲಪಡ್ನೆ ಉಂಟು ಅವೇನು ಬೊಕ್ಕ ನಮ್ಮ ಕತ್ತಲೆ ಬುರ್ನಗಾಡೆ ಭೂಮಿ ಭಂಡಾರ ಇದು ನಮ್ಮ ಮಿತ್ತು ಮುಲ್ತುದು ಹೋದ ಸಾಮಗ್ರಿ ಬೋಯಿನ ಬೊಕ್ಕ ಅವೇನು ಬೊಕ್ಕ ಮೂಜಿ ದಿಗದ ಭಂಡಾರ ಅಡೆಗೆ ಬರಾಗಿ ದುಬ್ಬು ಪೂರ ರೆಡಿ ಅವರು ಅಂತ ರೆಡಿ ಪಂಡ ಪರಾರಿ ಭಂಡಾರ ಬರುವುದು ಸಿರ್ಲಾವತ್ತೂರು ಭಂಡಾರ ಬರುವುದು ಬರ್ದುಗುತ್ತೂರು ಭಂಡಾರ ಬರುವುದು ಅಚ್ಚ ಒರಿಯೇ ಅದೇ ಜನ ಮುಖಾಲ್ಜರ್ಲ ಪಾದಿ ಪುಣೆ ಇದ್ದವರ ಚೂರು ಭಂಗ ಹಾಕೋದು ಅಚ್ಚ ದುಬ್ಬು ದುಬ್ಬುಡಿ ಮಾತಾಡ್ತೆ ಬೆತ್ತನ ಅವೇನ ಮಾತ ದುಬ್ಬು ದುಬ್ಬೆ ಕೊಣದ್ದು ಕಟ್ಟೆದಾಡಿ ದೀಪಣಿ ಕ್ರಮ ಬೈರ ಕಲತಿತ್ತು ಕಟ್ಟೆ ಅಂತ ಎಕ್ಕಲು ಕುಣದು ಹೋಗುವ ಸಾಮಾನ್ಯಗಿರಿ ಪೂರ ಕಟ್ಟೆದಾಡಿ ಪಾಂಡ ಕ್ರಮ ಉಂಟು ಅಡೇ ಬೈರಗಲ್ಲು ಕೊಂಡು ಕ್ರಮ ರಾತ್ರಿ ಏಪೋ ನಮ್ಮ ಭಂಡಾರ ಹೋಗ್ಬಿಡ ಐತೊಟ್ಟಿಗೆ ಹೋಗ್ಬಿಡ ಕ್ರಮ ಇತ್ತೆ ಒಂದು ಪೂರ ಇತ್ತೆ ಭೈರವ ಗುಂಡಿಗೆ ಸಂಬಂಧ ಭೈರವ ಗುಂಡಿದ ಇನ್ನೇ ಅಂಚ ಇನ್ನಲೆ ಪಂಡ ಇತ್ತೆ ಕಣ್ಣೆಲೆ ಗುಂಡಿ ಇತಿಹಾಸ ಪಂಡ ಒಂಜಿ ಶಿವದೇವಿ ಬೊಂಜು ಇತ್ತಿನ ಮಾತ ಒಂಜಿ ಇತಿಹಾಸ ಕಣ್ಣೆಲೆ ಗುಂಡಿಡೆ ಅಂಚನೆ ಪತ್ರಾಡು ಶಿವಲಿಂಗ ಎತ್ತಿನ ಹಚ್ಚಿನ ದೇವಸ್ಥಾನ ಅಂದು ದುಬ್ಬದಾಗಲ ಒಂಜಿ ಕಟ್ಟಲೆಲ್ಲ ಉಂಟು ಅಲ್ಲಿ ಪಾತ ದೈವಲು ಇರೋದೆಲ್ಲ ಉಂಟು ಅಚ್ಚ ಪೆರುಮಾರಿ ಪಾದೆ ಹಿಡಿದು ಬೈರಗುಂಡಿಲ ಇದು ನಮ್ಮ
ಕನ್ನೆಲಗುಡ್ಡಿಲ ಪೆರ್ಮಾರಿ ಪಾದೆಲ್ಲ ಕೈತಾಲ್ ಅಂಚ ನಮ್ಮ ಕೊಂಜಿ ನಮ್ಮ ಏರಿಯಾಕ್ಲು ಪುಸ್ತಕಗಳು ಬರೆದಿತ್ತಿನದಲ್ಲ ಇಜ್ಜಿ ಬಾಯಿ ಪಾತೆರ್ದಿನ ಮಾತ್ರ ಖಂಡಿತ ಅಂಚಾದ ಕೇಂಡ ಈ ಪೆರ್ಮಾರಿ ಪಾತೆರ್ದು ಬಿದಾಂಡಿ ಅಂಚಿನ ಒಂಜಿ ಕಾಡು ಪ್ರದೇಶ ಬಿದಾಡ್ದು ಇಡೀ ಅವೇನು ನಿಂಗುಣ ಮನ್ಪುಣ ಒಂಚಿನ ಸುಬ್ರಹ್ಮಣ್ಯ ಮುಟ್ಟ ಎತ್ತದು ಮಟ್ಟೆ ಅಪ್ಪಾಗ ನೆನ್ನೆ ಸಿರ್ಲಾಲ್ ನಿಂಗರ ಉಡಾಯ ಮನ್ಪುಣ ಇಕ್ಕು ಬೋಡಾದು ಈ ಭೈರವಿ ಪುರುಸರೈ ಅಯ್ಯ ಕಡ್ತದು ತುಂಡು ಮಲ್ತದ ಅಂಚಿನ ಪೆರ್ಮಾರಿ ಬಾದ್ಯದ ಕೊಡಿ ಇತ್ತಂಡ ಸಾಧಾರಣ ಮಧ್ಯ ಭಾಗ ಮೂಡಿಯೋಡು ಗುತ್ತು ಬೊಕ್ಕ ಮಸ್ತ್ ಪೀಸೆ ಆತನ ಅಂಚಿನ ಸುಟ್ಲು ಮತ್ತ ಕ್ಲೀನ್ ಒಂದು ಪೆರ್ಮಾರಿದ ಅಂಚಿನ ಉಂಟು ಇತ್ತೆಗ್ಲ ತ್ವರಬೇಕು ಐದವರ ನಮಕ್ ಅಕಲು ಇಂಚ ಇತ್ತಿ ಲೆಕ್ಕಾಚಾರಕ್ಕೆ ಎನ್ನಾಗ ಉಳ್ಳಾಲ್ದಿ ಬತ್ತದು ಜಪ್ಪಜಾರನೆ ಪುಪ್ಪ ಪೂಜಾನೆ ಮಲ್ತನ ಅಂಚಿನ ಅಂತ ಪಂಡದು ಅಕ್ಕಲ್ ಒಂಜಿ ದೇವಸ್ಥಾನ ಒಂಜಿ ದೈವ ಲಕ್ಕನಾಗ ಒಂಜಿ ಪಂಪಣ ಶಬ್ದ ಉಂಟು ಅಂತ ಆ ದೇವೇರ್ನ ಎದುರು ಆ ನಡೆಟ್ಟು ಅದು ದೊದ್ದಿ ಪೊತ್ತವಣ್ಣ ಮತ್ತೆ ಅತ್ತೇನೆ ಅಪ್ಪಾಗ ಆ ಪಣಪುಣ ಅಂಚಿನ ಒಂಜಿ ಅಕ್ಕಲ್ನ ಒಂಜಿ ಸದ್ದಿದ ಒಂಜಿ ಕ್ರಮ ಉಂಟು ಅದು ಆ ಪಂಡ ಆ ದೀಪ ಬೊತ್ತಾನಾಗ ಆ ಶಬ್ದ ಅಕ್ಕಲ್ ಪಣ್ಣು ಇಕ್ಲು ಅಪ್ಪ ಬೊತ್ತಾವಡು ಆಯ್ತಾ ಇನ್ನಲ್ಲ ಹಚ್ಚದ ಇವಾಗ ಗೊತ್ತಾ ಇರಿಗೆ ಪಂಡ ಏನು ಭೈರವ ಗುಂಡಿಡು ಜಪ್ಪಜಾರನೆ ಪುಪ್ಪ ಪೂಜಾನೆ ಮೂಜಿ ದಿನೊತ್ತ 5 ದಿನೊತ್ತ ಮಲ್ತೆ ಅಂತ ಪಟ್ನಾಗ ಈ ದೊದ್ದಿ ಪೊತ್ತಾವನ್ನ ಉಳ್ಳಾದಿ ಹಾಕೋಣ ಒಂಜಿ ಭೈರಗುಂಡಿದ ಇತಿಹಾಸ ಒಂಜಿ ಅಲ್ಪ ಆತು ಬಿಟ್ಟ ಎಂಕ್ ಗೊತ್ತುಂಡು ಅವೇ ರೀತಿ ಬೊಕ್ಕ ಮೂಲು ಬೆರ್ಮಾರಿ ಕಟ್ತೋದು ಹೋದು ಅಕಲೆಗೆ ಆಯ್ನ ಅಂಚಿತ್ತನ ಅಕಲ್ನ ಜಿಗೋಡ ಆಯ್ನ ಅಂಚಿತ್ತನ ಹಿಂಸದಲ್ಲೇ ಕಾಣತ್ತ ಕಡ್ತನ ಐಕ್ ಆ ಭೈರಗುಂಡಿಡು ಮೀದು ಐದು ಇತಿಹಾಸವನ್ನು ಬರೆತ್ತೇರಿ ಮಣ್ಪುಣ ಅಂಚಿನ ಜಲ್ಪದಂಗ ಕಣ್ಣಿಗೆ ಸೋಜಿನ ಅಂಚಿನ ಹೆಚ್ಚಾದ ಕೆಲವು ಕಲ್ಲಿಡು ಮತ ಬರೆತ್ತೇರಿ ಅವು ಹೆಚ್ಚಿನ ಶಬ್ದ ಹೆಚ್ಚಿನ ಮಣ್ಪುಣ ಇಲ್ಲಿ ನಮಕ್ಕದಲ್ಲ ಐತೆ ಓದುದು ಬತ್ತರಾಗ ಓದಿಚ್ಚಿ ಅಲ್ಪ ಕಲ್ಲಡು ಬರೆತ್ತೇರಿ ಕೆಲವೊಂಜಿ ಕಲ್ಲುಡು ಇತ್ತೆ ತ್ವರದಿಕ್ಕುಜಿ ಕೆಲವು ಕಲ್ಲು ತ್ವರದಿಕ್ಕುಜಿ ಪಡ್ಡ ದಾನ ಮಂಡ ಸಂಕ ಕಟ್ಟ ಕೆಲವು ಕಲ್ಲು ಬೋತಾವ ಕಟ್ಟು ಮಲ್ತಿತ್ತೇರಿ ಐದು ಕೆಲವು ಕಲ್ಲು ಮಾತ ಪುರುಸರೇ ಅಪ್ಪಾಗ ಬೆತ್ತೋಡು ಬರೆತ್ತನ ಮಣ್ಪುಣ ಇರ್ತದೆ ಐದವರ ಆ ದೈವಲ್ಲ ಭೈರಗುಡ್ಡಿದವೇ ಒಂಜಿ ಜಪ್ಪ ಜಾರನೇಡು ಪುಪ್ಪ ಪೂಜಾನೆ ಮಣ್ಪುಣ ಅಂಚಿನ ದೈವಲ್ ಮಲ್ತನ ಅಂಚಿನ ಜಾಗಿ ದೆತ್ತವೇ ಒಂಜಿ ಮೀನು ಭಕ್ತೋಡು ಒಂಜಿ ಎಂಕ್ಲೆಗ್ ವರ್ಷಗೊಂಜಿ ದಿನ ಮೂಲು ಉತ್ಸವ ಓಡು ಮಣ್ಪುಣ ಅಂಚಿನ ಒಂಜಿ ನಾಗ ಬೇರು ಮೈಪುಣ ಆದಿಪ್ಪು ಮೀನು ಭತ್ತನ ಆದಿಪ್ಪು ಒಂಜಿ ಊರ್ದಾಗ್ಲೆಗ್ ಪುರ್ಲು ತೋಜಿನ ಆದಿಪ್ಪು ನೆಕ್ ಬೋಡಾದ ಒಂಜಿ ಭೈರಗುಂಡಿನ ಸ್ಥಾಪನೆ ಮಲ್ತೇರಿ ಎಂದು ಪಣ್ಣು ಮೀನು ಭಕ್ತರ ದಾಯೇ ಇಜ್ಜಿ ಎಂದು ಕೆಟ್ಟ ಆ ಗುಂಡಿದ ನಮ್ಮ ಮೀನು ಭತ್ತೋಡ್ದಂಡ ಹಸ್ರಾನೆ ರಿಪ್ಪೋಡು ಅತ್ತಂಡ ಆಯ್ಕೆ ನಮ್ಮ ನಾಗ ಬೇರು ಮೈಪೋಡು ನಾಗದೇವರನ್ನ ಅನುಮತಿ ಕೇಳೋಡು ಊರ್ದ ಗುತ್ತುದಾಕಲ ಅನುಮತಿ ಬೋಡು 5 ಪಕ್ಕ ಮೀನು ಭತ್ತೋಡು ಮನಪಣಂಚಿನ ಒಂಜಿ ನಂಗಿತೆ ಜಾತ್ರೆ ನೆಟ್ಟು ತೋಜಿದ್ ಬರ್ಬೋದು ನಮ್ಮ ಬಾಗಿಲು ನೋಟು ಭತ್ತದಂಡ ಅಪಾರ್ಥ ಆಪುಣತ್ತ ಆ ಒಂಜಿ ಗುಂಡಿದ ಓಡಿಸೋಗರ ಮಾತ್ರ ಒರ್ಜಿ ದಿನ ಮಾತ್ರ ಅಪ್ಪಗ ಆ ಗುಂಡಿಗೆ ನಮ್ಮ ಅಪ್ಪನೇ ಜತ್ತನೆ ಹೆಚ್ಚಾಪುಣ ಬನ್ನಿ ಅಂಚ 5 ಸಲಾದ ಅಡಿ ಬಲೆ ಪಾಡಿನ ಕ್ರಮ ಅಂಚ ಉಂಟು ಐದವರ ಆ ಅಪಾರ್ಥ ಆ ಒಂದು ಲೆಕ್ಕ ಕಾಪೋಡು ಮಣಪಣ ಹಚ್ಚಿದ್ರೆ ಒಂಜಿ ಪುದಾರಣ ವಸ್ತು ಹೊಚ್ಚೋದು ಬರ್ತೇವೆ ಖಂಡಿತ ಇದಿಗ್ಲ ಬೋರ್ಡು ಪೂರ ಪಾಡ್ತೇವೆ ಇದಿ ಮಾತ ಇದಿಗ್ಲ ಅದೆಲ್ಲ ಒರಿದು ಬೋತೀವಿ ಕಟ್ಲೇಡು ಒರಿದು ಬೋತೀವಿ ಇದಿಗ್ಲ ಅಂಚೆ ನಡ್ತೋದು ಇದು ಎಂಕ್ಲೆಗ್ಲ ಮನಸ್ಸಿಗೆ ಲಾಭ ನಡೆ ಪೋನಾಗ ಹೆಜ್ಜೆ ಬಂಡ ಇದು ಬೈರಗುಂಡಿ ಅದಕ್ಕೆ ಮಾತೆಗಳು ಒಂಜಿ ದಿನ ಇತ್ತದು ಗುತ್ತದಾಗಲಿ ಇತ್ತದು ಅಪ್ಪನೇ ಇತ್ತದು ದೈವಡ ಕೇಟದು ಎಂಕುಲು ಪೋಪುಣ ಮೀನು ಬತ್ತುನ ಪಡ್ಪುಣ ಅಂಚಿದ್ರೆ ಒಂಜಿ ಇತಿಹಾಸ ಅಂಚಂದು ಆ ಭೈರಗುಡ್ಡಿದ ಇತಿಹಾಸ ಒಂಜಿ ಉಲ್ಲಾಲ್ದಿ ಜಪ್ಪಜಾರನೆ ಮಲ್ತನ ಅಂಚಿನ ಒಂಜಿ 5 ಬೊಕ್ಕ ಒಂಜಿ ದೈವಲೆಗ್ ಅಕಲ ಶುದ್ಧ ಆಯ್ನ ಅಂಚಿನ ಇಟ್ಟು ಮೀನು ಬತ್ತದು ಒಂಜಿ ಶುದ್ಧ ಆಯ್ನ ಅಂಚಿನ ಗುಡ್ಡಿ ನನ್ನ ಮಿತ್ತು ಗೊರಿಯೋಡು ಮನಪಣ ಅಂಚಿನ ಒಂಜಿ ಈ ಮೀನು ಬತ್ತನ ಅಕಲಿಗೆ ಒಂಜಿ ಆಹಾರ ಮಧ್ಯೆ ತೊಂಡ ಅಂಚಿನ ನೆಲ್ಲ ಮಲ್ದೋದು ಬತ್ತೇರಿ ಮನಪಣ ಅಂಚಿನ ಒಂದು ಇತಿಹಾಸ ಭೈರಗುಡ್ಡಿದ ಅದು ಪಟ್ರಾಗೆ ನಿರೀಕ್ಷೆ ಬಡಿದೆ ಖಂಡಿತ ಸಿರ್ಲಲ್ ದೇವಸ್ಥಾನದ ಬೊಕ್ಕ ಜಾತ್ರೆ ಇತ್ತ ಅಂಚಿನ ಭೈರವ ಗುಂಡಿ ನೆತ್ತೊಂಜಿ ವಿಶೇಷ ಹಿನ್ನೆಲೆ ತೆರಿಪಾದೆ ಈ ಸಿರ್ಲಾಲ್ದ ಜನಕ್ಲೆ ಒಂಜಿ ವಿಷಯ ತೆರಿಪಾಳಿಕೆ ಮಾಡ್ತಾರೆ ಇರೆಗ್ಲ ಬೊಕ್ಕ ಎಂಕ್ಲದ ಮಂಡದಂಡ ನೆಕ್ಸ್ಟ್ಗೆ ನೆತ್ತ ಮುಂದುವರಿದ ಭಾಗವನ್ನು ಎಲ್ಲಂಜಿ ಜಾತ್ರೆಲ್ಲ ಬೇಕೊಡುಂಡು ಜಾತ್ರೆ ಬರ್ತದೆ ನೆತ್ತ ಮುಂದುವರಿದ ಭಾಗದಲ್ಲಿ ವೀಡಿಯೋ ಮಾಡ್ತದೆ ಖಂಡಿತವಾದ ಜನಕ್ಕೆ ಒಂಜಿ ವಿಷಯ ತೆರಿಕೊಂಡ ವಿಷಯ ಮಲ್ಪ ಬೊಕ್ಕ ಎಂಕ್ಲ ಈ ತುಳು ಡಿಸ್ಕವರಿ ಟೀಮ್ದ ಬರವಾದ ಇರೇ ಒಂಜಿ ಸುರುಕದು ಸೊಲ್ಮೇಲೆ ತಂದ
ಬೈರವಗುಂಡಿದ ಹಿನ್ನೆಲೆ ಅಂಚನೆ ಸಿರ್ಲಾಲ್ದ ಇತಿಹಾಸ ನಮ್ಮದಾದಂದು ತೆರೆಯೊಂದು ಬತ್ತ ತುಳುನಾಡು ಇಂಚಿತ್ತನೆ ಇತಿಹಾಸ ಹಿನ್ನೆಲೆ ಇತ್ತಿನ ಜಾಗಲು ಮಸ್ತುಲ್ಲ ಎಂಕ್ಲೆ ಗೊತ್ತಿದ್ದ ಜಾಗಲು ಕೆಲವು ಇಪ್ಪುಂಡು ಅಂಚದ ನಿಕ್ಲ ಊರುಡು ಇಂಚಿನ ಇತಿಹಾಸ ಇತ್ತಿನ ಜಾಗ ಇತ್ತಂಡ ಅತ್ತನ ಕೆಲವು ಆಚಾರಗಳು ಇತ್ತಂಡ ಎಂಕ್ಲೆಗೆ ಕಮೆಂಟ್ ತೆರಿಪಾಲಿ ಖಂಡಿತವಾದಲೆ ಎಂಕ್ಲೆ ಒಂಜಿ ಜನಕ್ಲೆಗೆ ವಿಷಯ ತೆರಿಪಾನ ಪ್ರಯತ್ನ ಬರ್ಪ ವಿಡಿಯೋ ಇಂಚ ಕಮೆಂಟ್ ತೆರಿಪಾಲಿ ಮಾತೆರೆಗ್ಲ ಸೊಲ್ಮೇನು.